ಏಂಜಲ್ ಸ್ಕೂಲ್ the H O D ಇರ್ತುಲೆ ಆರಿತೆ ಆರೆನ್ಲ ಆರ್ಲ ಯಾನ್ಲ ಅಗ್ಗ ಜಗ್ಗಾಟಗೆ. ಫೈನಲಿ ಎಂಕಲ್ನ ಬರ್ಡೇ ಬಾಯ್ಗೆ ಆರ್ನ ಇಷ್ಟ ಇಷ್ಟ ಆಯ್ನಂಚಿನ ಬಜಿಲ್. ಇತ್ತ ಬಡ ಒಂದು ನಂಜು ಪೂರ ಇಷ್ಟ ಗುಲಾಬ್ ಜಾಮೂನ್ ಓದಿದೆ. ಅಂಚನೆ ಮೆತ್ತೆ ಮೆಡಿಸಿನ್ಲ ಪ್ಯಾಕ್ ಆತಂತುಲೆ. ಹಾಯ್ ಲಬಟ್ಸ್ ಫ್ಯಾಮಿಲಿ, ಗೈಸ್, ಗುಡ್ ಈವ್ನಿಂಗ್ ಮಾತಾಡಲ್ಲ. ಇಂಥ ವ್ಲಾಗ್ ನಿಕ್ಲೆ ಗೊತ್ತುಂಡು, ಇನಿ ರಾಜನ ಬರ್ಡೇ ವ್ಲಾಗ್, ಅಂಚನೆ ಸಾನ್ವಿನ ಒಂಜಿ ಫನ್ನಿ ಫನ್ನಿ ವ್ಲಾಗ್ ಇನಿ. ಸೊ ಈ ವ್ಲಾಗ್ ನಂಜಿ ಮಾತ್ರ ಮಿಸ್ ಮನ್ಪೊಚ್ಚಿ. ನಿಕುಲು ತೆಲ್ತು ತೆಲ್ತು ನಿಕ್ಲೆ ಬಂಜಿ ಬೆನ್ನೆ ಅವು ಎಂಗಲ ಸಾನ್ವಿನ ಪಾತೆರಗೆಂದು. ಇತ್ತ ನಾನು ಸಾನ್ವಿಗ್ ಟಿಫಿನ್ಗೆ ರೆಡಿ ಮಂತೊಂದುಲ್ಲೆ ಮೂಲು ಚಪಾತಿ, ಅಂಚನೆ ರಾಜರಿಗೆ ಚಾ. ಅಂಚನೆ ಸಾನ್ ಬಾಬಾ ಎಂಗಲ ರಕ್ಕಿ ಏರ್ತುರಿ ಲಕ್ಕದ ಬುಕ್ಕ ಕೂಲಿ ದೆಕ್ಕವನೇ ಒಂಜಿ ಮಲ್ಲ ಹರಸಾಹಸ, ಮಸ್ತ್ ನಾಟಕಲು ಪೂರ ಆವೊಂದುಪ್ಪುಂಡು. ಅಂಚನೆ ಸಾನ್ವಿಗ್ ಟಿಫಿನಿಗ್ ಬಸಳೆ ಕಜಿಪು ಮಂತು ಕೊರ್ಕ ಬಂದು ಬಸಳೆನ್ ಮೂಲು ಪ್ರಿಪೇರ್ ಮಂತೊಂದುಲ್ಲೆ. ಈ ಬಸಳೆ ಪ್ರಿಪೇರ್ ಮಂದಿನ ಫುಲ್ ವಿಡಿಯೋ ನಮ್ಮ moms kitchen Kannada channel already upload ಆತಂಡು. ಇನ್ಸ್ಟಾಲ ಫಾಲೋ ಮನ್ಪ್ಲೆ, ಅಂಚನೆ ನಮ್ಮ ಮಾಮ್ಸ್ ಕಿಚನ್ ಕನ್ನಡ ಚಾನಲ್ ಎಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಸೊ ಇತ್ತ ಆ ಪೊಡಿನೇ ಯಾನ್ ಮೂಲು ಪಾಡೊಂದಲ್ಲೆ. ಐಕ್ ಒಂಚೂರು ಬೆಳ್ಳುಳ್ಳಿಲ ಪುಳಿಲ ಆ್ಯಡ್ ಮಂತೆ ಆತೆ. ಗೈಸ್, ಫೈನಲಿ ಬಸಳೆ ಸಾರು ಆ್ಯಂಡ್ ಫುಲ್ ವಿಡಿಯೋ ಬೋಡಿತ್ತಂಡ ಮಾಮ್ಸ್ ಕಿಚನ್ ಕನ್ನಡ ಚಾನಲ್ ಚೆಕ್ ಮನ್ಪ್ಲೆ. ನಮ್ಮ ಕೊಲಾಬ್ಲ ಮಲ್ತಿಪ್ಪುವ ಆ channel. So love birds subscriber ನಕುಲು ಏರು ಇರ್ತಿಲ್ಲ ಅಕ್ಲೆಗ್ ಆ ವಿಡಿಯೋಲ ತೋಜುನು. ಐಕ್ಲಾ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಐಟ್ಲ ನಿಕಲೆ ತಾಪುನ ಸಪೋರ್ಟ್ ಎಂಗ್ಲೆಗ್ ಇಪ್ಪಡೆ ಗೈಸ್. ಸೊ ನಮ್ಮ ಪೂರ ಪ್ರೊಡಕ್ಟ್ಸ್ ಪ್ರಮೋಷನ್ ಪೂರ ಐಟೆ ಆಪಿನಿ. ಅಂಚನೆ ಮೆಥಡ್ ಏನ ಪೂರ ಎಂಚ ಪೂರ ಮಲ್ಪುನ ಬಂದು ಆ ಒಂಜಿ ಚಾನಲ್ ಇಡ್ ರಡ್ಡೆಟ್ಲ ಇನ್ಸ್ಟಾಗ್ರಾಮ್ ಇಡ್ಲ, ಅಂಚನೆ ಯೂಟ್ಯೂಬ್ ಚಾನಲ್ ಇಡ್ಲ ರಡ್ಡೆಟ್ಲ ಅಪ್ಲೋಡ್ ಆನ್ ಪೋಪುಂಡು. ಸೊ ಇತ್ತೆ ಒಗ್ಗರಣೆ ದಿತ್ತದಲ್ಲಿ ಒಂಜಿ ಪಾಡ್ದು ಮುಗಿದನ್ನ ಆಂಡ್ ನಮ್ಮ ಬಸಳೆ ಕಜಿಪು ರೆಡಿ ಆಪುಂಡು. ಸ್ಕೂಲ್ ಬತ್ತೆ ಏಂಜಲ್ ಸ್ಕೂಲ್ the H O D ಇರ್ತುಲೆ ಆರಿತೆ ಆರೆನ್ಲ ಆರ್ಲ ಯಾನ್ಲ ಅಗ್ಗ ಜಗ್ಗಾಟಗೆ. ತೂಕ ಏರ್ ವಿನ್ ಆಪಿನಿಂದು ಅದೇ ಮ್ಯಾಮ್. ಎಸ್, ತೂಕ ಇತ್ತೆ ನಿಕ್ಲೆಗ್ ಲೈವ್ ತೋಚ್ಪಾವೆ ಎಂಕುಲು. ಏರ್ ವಿನ್ ಆಪಿನಿ, ಅಮ್ಮನ ಟೀಚರಾ? ಟೀಚರಾ? ಓ, ಯಾರು ವಿನ್ ಆಗುದು? ಅಮ್ಮ ಆಂಟಿಯಾ ಮ್ಯಾಮ? ಆಂಟಿಯಾ ಮ್ಯಾಮ? ಎಂಜ, ಆಂಟಿಯಾ ಮ್ಯಾಮ? ಎಜುಕೇಲ್. ಹಾ, ಯಾರು ವಿನ್ ಆಗ್ತಾರೆ? ಯಾರು ವಿನ್ ಆಗ್ತಾರೆ? ಇಜ್ಜಿ ಏರ್ಲ ಫಾತಿರು ಜರತೆ ತೂಕ. ಮೇರ್ ಮೇಡಮ್ ವಿಡಿಯೋ ಅಂತ ಬೇರು. ತೂಕ ಎಂಚ. ಹಾ, ಈರ್ನ ಸಪೋರ್ಟ್ ಯಾರಿಗೆ? ನಿಮ್ಮ ಸಪೋರ್ಟ್, ನಿಮ್ಮ ಮತ ಯಾರಿಗೆ? ಹಾ, ಮ್ಯಾಮಿಗೆ. ಅದು ಮ್ಯಾಮಿನೊಟ್ಟಿಗೆ ಇದ್ದದ್ದಲ್ಲ ಹಾಗೆ. ಗೈಸ್ರೆ, ಎಂಗಲ ಮ್ಯಾಮ್. ಓ ದೇವರೇ, ಜೋಕ್ಲೆ ಕಲ್ಕ ಕಲ್ಕದು ಫುಲ್ ಸ್ಟ್ರಾಂಗ್ ಆತೀರ್ ಅದೇ. ಎಸ್, ಏರ್ಲ ಅಂದ್ ಎರೆಗ್ಲ ಹಗ್ಗ ಜಾಟ ಜಗ್ಗಾಟ ಗೊಬ್ಬರ ಇತ್ತಂಡ ಕಾಂಟ್ಯಾಕ್ಟ್ ಒನ್ಪ್ಲೆ. ಸ್ಟ್ರಾಂಗ್ ಉಲ್ಲೇರ್ ಭಯಂಕರ ಆತೆ. ಜೈ ಜೈ ಬಾಯ್ ಜೋಕ್ಲೆ, ಬಾಯ್ ಮನ್ಪ್ಲೆ, ಬಾಯ್ ಮನ್ಪ್ಲೆ, ಬಾ ಬಾಯ್ ಬಾ ಬಾಯ್. ಇಲ್ಲ ಹೆಂಗಲ್ಲ ಸಾನ್ ಬಾಬಾ ಹೇರ್ ಕಟ್ ಮನ್ಪು ಮೂಲು ಹೇರ್ ಕಟ್ ಕಟ್ಟಾಂಡ. ಹೇರ್ ಸ್ಪಾ ಮಲ್ಪ್ಲೆ, ಹೇರ್ ಸ್ಪಾ ಸಾನ್ವಿ ಹೇರ್ ಕಟ್ ಅದೇ ಪಾಡ್ಲೆ. ಹಾ, ಆಯ್ತು, ಮಿತ್ತಂದು ಪಾಡ್ಲೆ. Pink colour. ಹಾ, ಇರ್ಲಕ್ಕಲೆ. ಹಾ, ಇರ್ ಬರೋಟ್ ನೆಕ್ಸ್ಟ್ ಇರ್ ಕ್ಲಿಪ್ ದೆಪ್ಪುಲೆ. ಹಾ, ಮೆಲ್ಲ ಮೆಲ್ಲ ಕಲ್ಕೊಚ್ಚಿ. ಇತ್ತೆ ಓನರ್ ಬತ್ ಗಿಡಪ್ಪು ಅಂದಿರ. ಆಟ ತಿರ್ಗಂಡ. ಏನ್ ಬರೋಡೆ? ಓ ಐಬ್ರೋಸ್ಗಾ ಓಲ್ಪದೀನಿ ಪಾಡಡು ಬೇರಿಕ್ ಪೋಲೆ ಪೋಲೆ ಅಂಡ್ ಅಲೆ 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 ಸುಗಂಧಕ ಬರ್ತೀರಲ್ಲಿ. ಹಾಂ ಹ್ಞೂ ಹಾಂ ಅಂದು ದಾದೇನು ಅಯ್ಯೋ ದೇವರೇ, ಅಯ್ಯೋ ದೇವಾ. ಅವೆಲ್ಲ ಆಡುನ ఎక్కుచియా. ನಮ್ಮೆಲ್ಲ ಬುಡ್ಕ ಬೂರು వచ్చినానా. ಅಯ್ಯೋ ದೇವರೇ, ಚೋಕಂಡಿ ಚೋಕಂಡಿ ಬಾರಿ ಪೊರ್ಲಾಂಡ್ ಬಾರಿ ಪೊರ್ಲಾಂಡ್. ಈಗ ನಮ್ಮನಿಲ್ಲ ಬತ್ತೆ ಎಂಕಲ್ ನಾನು ಸಾನ್ ಬಾಬಾ ಇತ್ತೆ ಎನ್ನೊಟ್ಟು ಬರ್ರಕ್ಕೆ ಒಂದಿಜ್ಜೀರ್. ಹಾಂ, ಒಂಚೂರು ಪೊರ್ತು ಬುಡ್ದು ಪೋಯೆ ಏನ ಬಂಗಾರನು ಚಿಕ್ಕಿ ಬೋಡಿಗೆ ಚಿಕ್ಕಿ ಅತ್ತೆ ಎಂಚ ಬುಲ್ತೀನಿ ಎಂಚಪ್ಪು ಅಲ್ಲ ಕೊಂಡಿಟ್ಟು ಪೂರ ನೀರು ಒಯ್ದು ಎಂಗಲ್ಲ ಬಾಬಾ ದೀರಕಲ್ಲಟ್ಟು ವಾಲಿಬಾಲ್ ಗೊಬ್ಬರಿ ಪುಲಿ ಪಾಪಾರಾ ಪುಲಿ ದೊಡ್ಡ ಬಾಯ್ ಪಂದ್ ಬಲ್ಲಿ ದೊಡ್ಡ ಬಾಯ್ ಪಂದ್ ಬಲ್ಲಿ ಇತ್ತೆ ನಾನು ಅಲ್ಪ ಅಲ್ಪ ರೋಡ್ ತೋಜುನತೆ ಅಲ್ಪ ಬೂ ವಾದ್ಯ ಶುರು ಆಪುಣಿತ್ತೆ ನಮ್ಮ ಬಕ್ಕ ಟಾಟ ಪೋಯಿ ಸನ್ವಿ ಇತ್ತೆ ಸಾನ್ವಿ ನೊಂದುವೆ ಅವಷ್ಟೇ ಅಜ್ಜಿಲೆಲ್ಲ ತೊಂಬತ್ತನ ಪೋಯರ ಮನಸ್ಸು ಇಚ್ಚಿ ಕರೆಕ್ಟ್ ಅಂಚನೆ ಪೋಡ್ಜು. ಪೋಯಾ. ಗೈಸ್, ಫೈನಲಿ ಮೆತ್ತದ ಮಾರ್ದು ಆಂಡತುಲೆ ಕೋಡೆ ಕೋಡೆ ನಿಕುಲು ತೂದಿತ್ತಾರೆ. ಸೊ ಇಡೇ ಮುಟ್ಟ ಇತ್ತಂಡು ಮುಲು ಒಂಜಿ ಲೈನ್ ಉಂಡುತ್ತಲೆ ಇಡೇ ಮುಟ್ಟ ನೀರು ಇತ್ತಂಡು ಅವು ಆಜಿದ್ ಈ ತಾತಂಡು full dry fruits ಪೂರ ಪಾಡುವ ಬೀಜ ಬಾದಾಮ್ ಅಂಚಿನ ತುಪ್ಪ ಮೆತ್ತೆ ತಾರಾಯಿದ ಪೇರು ಓಲೆ ಬೆಲ್ಲ. ಸೊ ಈತೇನು ಪೂರ ಪಾಡ್ದು ಮಲ್ಪುನ ಅಂಚಿನ ಒಂಜಿ ಮೆತ್ತದ ಮರ್ದು. ಸೊ ಮಸ್ತ್ ಟೇಸ್ಟ್ ಉಂಡು. ಎಂಕಲ್ನ new staff taste ಮಂತೀರ್ ಎಂಚೆತ್ತನ್ ಎಡ್ಡೆತನತೆ. ಹ್ಞೂ, ಸೊ ತೂಲೆ ಗೈಸ್, ಟ್ರೈ ಮನ್ಪೊಲಿ ನಿಕಲೆಗ್ಲ ಐಟಿ ಎತ್ತು ಬರ್ತಿ ಉಂಡಾ ಚುರುಪ್ ಪಾಡರಿ. ಹ್ಞೂ, ಪಾಡ್ಲಿ. 500 ಗ್ರಾಮ್ದ red bottle. So order ಉಂಡು ಅಂಚಾದ್ ಈತ ಮಲ್ತ್ ದೀತಂಡು. ಅಂಚ ಎಂಕಲ್ಲ ಮೇಡಮ್ ಇತ್ತೆ ದಾದ ಮಲ್ತೊಂದುಲ್ಲಾರ madam? Stickers, chicken sukka, fish curry, egg curry, kebab. So ಪೂರ ಸ್ಟಿಕ್ಕರ್ ಅನ್ನು ಪತ್ತೊಂದುಲ್ಲ ಇರ್ತುಲೆ. ಸೊ ಒಂತೆ ಪ್ಯಾಕೆಟ್ ಪೂರ ಚೇಂಜ್ ಮಂತ ಬ್ಲ್ಯಾಕ್ಡ್ ಮಲ್ತ. ಸೊ ನಿಕುಲು ಶಾಪ್ ಪೂರ ಪೋಯರಡ ಜಸ್ಟ್ ನಮ್ಮ ಮಾಮ್ಸ್ ಕಿಚನ್ ಕೇಂದ್ರ ಅಂಡ್ ಬಟ್ ಒಂತೆ ಪ್ಯಾಕೆಟ್ ಮಾತ್ರ ಚೇಂಜ್ ಮಂತ ಆತೆ. ಗೈಸ್, ತಿಂಗಳ ರಾಜರಿಗೆ ಪೋಹ ತಿನ್ನೋಡು ಉಂದಾಂಡಿಗೆ. ಬರ್ಡೇದ ಕೊಡೊಂಜಿ ಪೋಹ ರೆಸಿಪಿ ಮಲ್ಪೆ. ಸೊ ಐಕ್ ಬೋಡಿ ಪುನ ಇಂಗ್ರೀಡಿಯೆಂಟ್ಸ್ ಆದ ಪಂಡ ಸುಲಾಭ ಉಂಡು. ಒಂದು ಮಸ್ತ್ ನೀರುಳ್ಳಿ, ಕಾಯಿ ಮುಂಚಿ, ಶುಂಠಿ, ಕೊತ್ತಂಬರಿ ಸೊಪ್ಪು, ಚೂರು ಲಿಂಬೆ ಪುಳಿ, ಅಂಚೆನೇ ತುಲೆ. ಹರಕ್ ನೆಲಕಡಲೆ ಪಂಡ ಮಸ್ತ್ ಇಷ್ಟ, ಮಸ್ತ್ ಬಾರ್ದು ಮನ್ಪ್ಲೆ ಅಂತೀರಿ. ಅದಕ್ಕೋಸ್ಕರ ಒಂಜಿ ಪ್ಲೇಟ್ ದಿ ಒಂದೆ ನೆಲಕಡಲೆ, ಅಂಚನೆ ಒಂತೆ ತಾರೆ ಇದೆಣ್ಣೆ, ಅಂಚನೆ ಒಂದು ಪ್ಯಾಕೆಟ್ ತುಲೆ ಪೋಹ. ಒಂದು ಜೋಕ್ಲೆಗೆಲ್ಲ ಕೊರಲಿ, ಎಡ್ಡೆ ಆಪುಂಡು ಮಸ್ತ್. ಸೊ ಇಷ್ಟ ಆಪುಂಡು ಜೋಕ್ಲೆಗ್. ಒಂದಿತ್ತ ರೆಸಿಪಿನ ರಪ್ಪ ರಪ್ಪ ಮನ್ಪುಗ ರಾಜರಿಗೋಸ್ಕರ. ಫೈನಲಿ ಎಂಕಲ್ನ ಬರ್ಡೇ ಬಾಯ್ಗೆ ಆರ್ನ ಇಷ್ಟ ಇಷ್ಟ ಆಯ್ನಂಚಿನ ಬಜಿಲ್ ಎಂಚ? ಇತ್ತ ಬಡ ಒಂದು ಅಂಚೆ ಪೂರ ಇಷ್ಟ. ಯಬ್ಬ, ಅಪ್ಪಣ ಮಲ್ಲಿನ ಎಡ್ಡೆ ಆತು ಜಿನ್ ಮನ್ಪಿನಿ. ಅವು ಸತ್ತ ಲಡ್ಡು ಆತು. ಹೌದಾ? ಒಂದು ಸೀರಿಯಸ್ ಲಡ್ಡು ಆತು. ಹಾಂ, ಸೀರಿಯಸ್ ಲಡ್ಡು. ಬಡ ಮಸ್ತ್ ಆತು. ಹಾಂ, ಬಡ ಮಸ್ತ್ ಅದು. ನಂಚ ಕೂಡ ಕಡಕ್ ಚಾಯ್ಗೆ ರಾಜರಿಗೆ. ದಾದ ಪ್ಲಾನ್ ನೆಕ್ಸ್ಟ್? ಮಂಡೆ ಬೇಗ ಎತ್ತು ನೀವು. ಬರ್ಡೇ ಆಯ್ತು ಎಂಚ? ಗೈಸ್, ನಿಕುಲ ಟ್ರೈ ಮನ್ಪುಲೆ ಒಂದು ರೆಸಿಪಿ, ಎಡ್ಡೆ ಆಪುಂಡು ಅದೇ. ಹ್ಮ್. ಹ್ಮ್ ಹಾಂ ಆವ್ ಇಂತೆ ರಾಜರ ಮನಸ್ಸು ನೆಮ್ಮದಿ ತಿಂಡ್ರಲ್ಲ ಬುಡೊಂಜಿ ರಾತ್ರಿ. ಆ್ಯಂಡ್ ಇತ್ತೆ ಒಂಚೂರು ಟೆಂಪಲ್ ಹೋದ್ ಬರ್ಕಪ್ಪ ಅಂತ ಪಿದಾಡಿಯ. ಅದು ಕೇಕ್ ಕಟ್ ಪೂರ ಮಲ್ತದ ಪೋಯಿಂದು ಪ್ಲ್ಯಾನ್ ಪಾಡ್ದ. ರಾಜರಿಗೆ ಒಂಜಿ ಸ್ಪೆಷಲ್ ಕೇಕ್, ಮಲ್ಲ ಕೇಕ್ ಪೂರ ಇಷ್ಟ ಆಪುಜರಿಗೆ. ಸೊ ಒಂಚೂರು ಎಲ್ಯಾಡು ಆಟುಪುನ ಕೇಕನ್ ಗಂಧ ತೋಂದು ಪರ್ದಾತನ ಒಂಥರ ಕ್ಯೂಟ್ ಉಂಡು. ಸೊ ದೀಕ ಒಂದೇನು ಮಾತ ರಾಜರಿಗೆ. Happy birthday to. Simple ಆದ್ ಇಷ್ಟ ಆಪುನ ಗೊತ್ತಿದ್ದಿ ರಾಜರಿಗೆ. ಎಂಕ್ ಪೂರ ಇಷ್ಟ ಆತು ತಿಂಡ್ರೆ ಅಂದ. ಎಂಕಲ್ನ ರಾಜರೇ ಕೊಟ್ರಾಸಿ ಕಾಸ್ಟ್ಲಿ ಗಿಫ್ಟ್ ಕೊಡ್ಚಿ, ಅರೆ ಕೊಟ್ರಾಸಿ ತಿನ್ಪಿನ ಪುರ ಶೋಕ್ ಶೋಕ್ ಮಲ್ತು. ಗಟ್ಟಿಡ್ ತಿನ್ನೋಡು, ಗಟ್ಟಿಡ್ ಉನ್ನೋಡು. ಮೂಲ್ತುಲೆ. ಏನು ಬಂಗಾರ ಇಲ್ಲೇರು. ಆಸೆ ಒಂದುಂಡು ಸಣ್ಣ ದಾದ ಮಗ. ಗುಲಾಬ್ ಜಾಮೂನ್, ಓ ದೇವರೇ. ಒಂದು ಆವಲಿ ಜುಲಾಬ್ ಎಕ್ಕಡ್ದ ಜಿಲಾಬ್ ಜಾಮೂನ್ ಆತನೆ ಕಟ್ ಫಸ್ಟ್ ಬಂದಾಗ ಕಟ್ ಮನ್ಪುಗನೆ. ಹೋಗ್ಬೋದು. ಕೇಕ್ ಕಟ್ ಮನ್ಪುಗನೆ. ಹೋಗ್ಬೋದು. ಒಂದು ಹಾರ್ಟ್. ಯಾರು ಕಟ್ಟಪ್ಪ? Happy birthday to me. Happy birthday to you. Happy birthday to you, ರಾಜರೇ. Happy birthday to you. Sanvi, clap ಕೊಟ್ಲೆ. Taste ಮನ್ಪುಗ ಎಂಚ ಉಂಡು ಅಂತ ಬಂದು. ಎಂಚಿನಯ ಆರ ತಿನ್ಪಿನಿ ಅದೇ ಮಗ. ಹಾರ್ಟ್ ಕೊಡ್ಪೆ. ಒಂದಿಗೆ ಬೇರೆ ಗೊತ್ತಾ? Medium sweet. ಹ್ಮ್ ಆತು, ಶಾರ್ಟ್ ಉಂಟು. ಪಿದಾಡಿಯ ದೇವಸ್ಥಾನಗ ಎಂಕಲ್ನ ಸಾನ್ ಬಾಬಾ ಪಿದಾಡೋಡು ದುಂಬು ತುಲೆ ಏನ ಮಲ್ತಾರ ಸಾನ್ವಿ? ಹಾ? ಏನ ಮಲ್ತಾರ ಅದು ಮತ್ತೆ ಸಾನ್ವಿ? ಪಯ್ಯಾ. ಎಂಕುಲು ಬಿಟ್ಟು ದಾಬಾಗ್ ಬತ್ತ. ರಾಜರ ಸ್ಪೆಷಲ್, ರಾಜರ್ ಲೆಕ್ಕೊಡು ಎಂಕ್ಲೆಗ್ ಒಂಜಿ ಪಾರ್ಟಿ, ಎಲ್ಯ ಮಂಟದ party. Party party ಅತೆ ಒಂಜಿ. ಹಾ, ಕೋಡಲ್ ಎತ್ತನ ಎಂತ ನೀನಿ ಒಂಜಿ ಬರ್ಡೇ ಒಂಜಿ ಸಿಂಪಲ್ ಎಂಚಿನ ಆತೆ ರಾಜರ. ಜೈ ಪೋಯಾ. ಇನ್ನಿತ ವ್ಲಾಗ್ ತೂಯರ್ತೆ ಗೈಸ್. ಇಂಥ ವ್ಲಾಗ್ ಇಷ್ಟ ಅಂದ್ರೆ like, share, subscribe ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ಅಂಚನೆ ನಮ್ಮ ಚಾನಲ್ ಒಂಜಿ ಪೋಸ್ಟ್ ಪಾಡ್ದೆ, Q&A video ಮಲ್ಪುಗ ಪಂದ್. ಸೊ ಮಸ್ತ್ ಕಮೆಂಟ್ ಕಮೆಂಟ್ಸ್. ನಿಕ್ಲೆಗ್ ದಾಲ ಕ್ವಶನ್ಸ್ ಇತ್ತಂಡ ಪ್ಲೀಸ್ ಕಮೆಂಟ್ ಪಾಡ್ಲೆ. ನೆಕ್ಸ್ಟ್ ಅವೇ ವಿಡಿಯೋ ಮನ್ಪೆ. ಸೊ ನಿಕಲ್ನ ದಾಲ ಡೌಟ್ ಇತ್ತಂಡ ಕ್ಲಾರಿಫೈ ಮನ್ಪೆ. So Tata, bye.